ವೀಕ್ಷಕರೇ ನಮಸ್ಕಾರ. ಈ ಒಂದು ವಿಶೇಷವಾದ ಕಾರ್ಯಕ್ರಮಕ್ಕೆ ತಮಗೆಲ್ಲರಿಗೂ ಕೂಡ ಪ್ರೀತಿಪೂರ್ವಕ ಸ್ವಾಗತ. ಈ ಆಧುನಿಕ ಶತಮಾನ ಅಂದರೆ 21ನೇ ಶತಮಾನದಲ್ಲಿ ಮನುಷ್ಯನಿಗೆ ಮನರಂಜನೆಗೆ ಸಂಬಂಧಪಟ್ಟ ಹಾಗೆ ಯಾವುದೇ ಕೊರತೆ ಇಲ್ಲ. ಆದರೆ ಗ್ರಾಮೀಣ ಭಾಗದ ಜನತೆಗೆ ಇಂತಹ ಅವಕಾಶ ಸ್ವಲ್ಪ ಕಡಿಮೆ ಅಂತಾನೆ ಹೇಳಬಹುದು. ಈ ಕಾರಣದಿಂದ ಬಹಳ ಹಿಂದಿನ ಕಾಲದಿಂದಲೇ ಕಂಬಳದಂತಹ ಗ್ರಾಮೀಣ ಚಟುವಟಿಕೆ ರೂಪುಗೊಂಡಿತ್ತು. ಕರಾವಳಿಯ ಸಾಂಪ್ರದಾಯಿಕ ಉತ್ಸವ ಕಂಬಳದಂತಹ ಜಾನಪದ ವೀರ ಕ್ರೀಡೆಯನ್ನು ಮುಂದಿನ ತಲೆಮಾರಿಗೆ ಉಳಿಸಿ ಬೆಳೆಸಬೇಕಾದಂತಹ ಅಗತ್ಯ ನಮಗೆ ಇದೆ. ನೂರಾರು ವರ್ಷಗಳ ಹಿಂದೆ ರಾಜಾಶ್ರಯವಾದ ಬೆಂಬಲ ಪ್ರೋತ್ಸಾಹವನ್ನು ಪಡಿತಾ ಇದ್ದಂತಹ ಕಂಬಳ ಈಗ ಊರಿನವರ ಸಹಕಾರದಿಂದ ಸಂಭ್ರಮ ಸಡಗರದಿಂದ ನಡೀತಾ ಇದೆ. ಈ ಕಂಬಳದ ಕೋಣಗಳನ್ನು ಸಾಕೋದು, ಸ್ಪರ್ಧಿಸುವುದು, ವಿಜಯ ಗಳಿಸುವುದು ಪ್ರತಿಷ್ಠೆಯ ಸಂಕೇತ. ಆದರೆ ಕಂಬಳದ ಕೋಣಗಳನ್ನು ಸಾಕುವಂಥದ್ದು ಅಂತ ಹೇಳಿದರೆ ಅದು ಸಾಮಾನ್ಯವಾದ ವಿಷಯ ಖಂಡಿತ ಅಲ್ಲ. ಅದರ ಹಿಂದಿನ ಶ್ರಮ, ಅದಕ್ಕೆ ಬೇಕಾದಂತಹ ಶ್ರದ್ಧೆ, ಅದಕ್ಕೆ ತಗಲುವಂತಹ ಖರ್ಚು ವೆಚ್ಚ ಅದೊಂದು ರೋಚಕವಾದ ಕಥಾನಕ. ಈ ಬಗ್ಗೆ ನಮ್ಮ ವಿಶೇಷ ಪ್ರತಿನಿಧಿ ಸುಂದರ್ ರೈ ಮಂದಾರ ಅವರು ಒಂದು ಸಂಪೂರ್ಣವಾದ ಮಾಹಿತಿಯನ್ನು ಇಟ್ಕೊಂಡು ನಮ್ಮ ಮುಂದೆ ಬರ್ತಾ ಇದ್ದಾರೆ. ಹಾಗಿದ್ರೆ ಅದನ್ನು ನೋಡ್ಕೊಂಡು ಬರೋಣ. ಮಾತೆರೆಗಳ ನಮಸ್ಕಾರ. ತುಳುನಾಡು ಪಂಡ ಅವು ತುಳುವೇರ್ನ ನಾಡು. ಈ ತುಳುನಾಡು ಏರು ಮಾತ ತುಳು ಪಾತೆರೊಂದುಲ್ಲೇರ ಅಯ್ಯ ವಾ ಜಾತಿದಯನ ವಾ ಪಕ್ಷದಯನ ವಾ ಧರ್ಮದಯನ ಅವು ಲೆಕ್ಕತ್ತು ತುಳು ಏರು ಮಾತ ಪಾತೆರೇರ ಅವು ತುಳುನಾಡಂದೇ ಅರ್ಥ. ತುಳುನಾಡು ಈತ ಸಂಪದ್ಭರಿತವಾದ ಈತ ಸಮೃದ್ಧವಾದ ಒರಿಯೋಡಂದಾಂಡ ಮುಲ್ತ ಆಚಾರಗಳು, ಮುಲ್ತ ವಿಚಾರಗಳು, ಮುಲ್ತ ಸಂಪ್ರದಾಯಗಳು ಅನುಷ್ಠಾನವಾದ ಆನಿರ್ದು ಇನಿಬುಟ್ಟ ನಡತೊಂದು ಬರ್ಪಿನವೇ ಅವು ಕ್ರಮ. ಅವೇ ಆ ಕ್ರಮ, ಆ ಧರ್ಮ, ಆ ವಿಚಾರ ಆಚಾರ ಪೂರ ಅಂಚನೆ ಪೋಂದುಂಡು ಪಂಪಿನ ಖುಷಿ ನಂಗೆ ಮಾತೆರೆಗಲ. ಇನಿಕಲ ನಮ್ಮ ತುಳುನಾಡು ನಡಪಿನಂಚಿನ ದೈವಾರಾಧನೆ ಆವಡು, ನಾಗಾರಾಧನೆ ಆವಡು, ಕಂಬುಳಾವಡು, ಕೋರ್ದಕಟ್ಟವಾಡು, ಯಕ್ಷಗಾನವಾಡು, ನಾಟಕ ಆವಡು ಒಂದೆಟ್ಟು ಮಾತ ನಮ್ಮ ಸಂಸ್ಕೃತಿ, ನಮ್ಮ ಸಂಸ್ಕಾರಗಳು ಸಮೃದ್ಧ ಭರಿತವಾದೊಂದೊಂದು ಪಂಪಿನ ಸಂತೋಷ. ಕಂಬುಳ ಅಂದು ಪಂಡಿ ಸಾತಿಗೆ ಅವಳು ಜಾತು ಸಾಧನೆ ಮಲ್ತಿನ ಮಲ್ಲ ಮಲ್ಲ ಸಾಧಕರು ನಮ್ಮ ಒಟ್ಟಿಗೂ ಉಳ್ಳೇರು. ಏತೋ ಜನ ಪ್ರಚಾರಗೂ ಬರಂದೆ ಅಕ್ಕಲವೇ ರೀತಿರು ಅಕ್ಕಲ್ನ ಧರ್ಮನು ಅಕ್ಕಲ ಕರ್ಮನು ಮಲ್ತೊಂದುಳ್ಳೇರು. ಆಂಡ ಇನಿಯಾನೊಂಜಿ ಒಂಜಿ ಎಲ್ಯ ಪ್ರಾಯಡು ಕಂಬಳ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ಪಿನ ಒಂಜಿ ವ್ಯಕ್ತಿನ ಐತ ಒಟ್ಟಿಗೂ ಔದ್ಯಮಿಕ ಕ್ಷೇತ್ರಡು ಪಂಡ ಉದ್ಯಮದ ಕ್ಷೇತ್ರಡ್ಲ ಮಲ್ಲ ಸಾಧನೆ ಮಲ್ತಿನ ಒಂಜಿ ಮಲ್ಲ ಮನಸ್ಸದ ಒಂಜಿ ಎಡ್ಡೆ ವ್ಯಕ್ತಿತ್ವದ ಒಂಜಿ ಮನುಷ್ಯನ ಯಾನಿಕ್ಕಲೆ ಪರಿಚಯ ಮಲ್ತೊಂದುಲ್ಲೆ. ಅವು ಬೇತೆ ಏರ್ಲತ್ತು ಕಂಬಳದ ವಿಚಾರಗೂ ಪೋಣಗ ಆರ್ನ ಪುದರ್ ಮಾಣಿ ಸಾಗು ಹೊಸಮನೆ ಉಮೇಶ ಮಹಾಬಲ ಶೆಟ್ರು ನಮ್ಮ ಉಜ್ಜಾತ್ ಕಂಬುಳಗು ಪೋಪ ಕಂಬುಳನು ತೂಪ ಆಯ್ತ ಗಮ್ಮತ್ತು ಆಯ್ತ ಖುಷಿ ಐನು ಪೂರ ನಮ್ಮ ಪಟ್ಟೋಣುವ ತೂಪ ಆಂಡ ಅವತ್ತು ಆಂಡ ಈ ಕಂಬುಳದ ಗಿಡ್ಡೆರ್ಲೇನು ಎಂಚ ತಾಂಕುವೆರು ಎಂಚ ತೂಪೆರು ಐತ ಪಿರವುದ ಬೇನೆ ಬೆಸರು ಏತು ಐಕೇತು ದಿನಕ್ಕೂ ಖರ್ಚು ಪಾಡುವೆರು ಐನು ಎಂಚ ಮೇಂಟೆನ್ಸ್ ಮಲ್ತೊಂದು ಬರ್ಪೇರು ಎಂಚ ಬ್ಯಾಲೆನ್ಸ್ ಮಲ್ಪೇರು ಅಂತ ಪನ್ಪಿನ ಈ ಮಾತ ವಿಚಾರವನ್ನು ನಿಕ್ಲ ಇದು ತೆರಿಪ ಒಂದೊಳ್ಳೆ ತೂಲಿ. ಕಂಬಳದ ಕೋಣವನ್ನ ಸಾಕೋದಂದ್ರೆ ಅದು ಸಾಮಾನ್ಯ ವಿಷಯವಲ್ಲ. ಒಳ್ಳೆಯ ಜಾತಿಯ ಕೋಣವನ್ನ ಆರಿಸಿ ಲಕ್ಷಗಟ್ಟಲೆ ಬೆಲೆ ತೆತ್ತು ತಂದು ಚೆನ್ನಾಗಿ ಅದರ ಆರೈಕೆ ಮಾಡಿ ಕಂಬಳಕ್ಕೆ ಸಜ್ಜುಗೊಳಿಸಬೇಕು. ಉಮೇಶ್ ಶೆಟ್ಟಿಯವರು ಹೇಳುವಂತೆ ಕಂಬಳಕ್ಕೆಂದು ಆರಿಸಿದ ಕೋಣಗಳಿಗೆ ನಿತ್ಯವೂ ರಾಜಮರ್ಯಾದೆ. ಪ್ರತಿನಿತ್ಯ ಶಿಸ್ತುಬದ್ಧ ತರಬೇತಿ, ಕೋಣಗಳನ್ನ ಓಡಿಸುವಾತ, ಚಾಕರಿ ಮಾಡುವ ಆಳುಗಳು ಮತ್ತು ಯಜಮಾನನ ಜೊತೆಗಷ್ಟೇ ಅವುಗಳ ಸಂಪರ್ಕ. ಕೋಣಗಳ ಮೂಕ ಭಾಷೆಯನ್ನ ಅರ್ಥ ಮಾಡಿಕೊಳ್ಳುವಷ್ಟರ ಮಟ್ಟಿಗೆ ಅವರೊಂದಿಗಿನ ಸಹವಾಸ ಸಂಬಂಧ ಬೆಳೆದಿರುತ್ತದೆ. 2 ಹೊತ್ತು ಬೇಯಿಸಿದ ಹುರುಳಿ, ಬೈಹುಲ್ಲು, ಕುಡಿಯಲು ಬಿಸಿ ಮಾಡಿ ತಣಿಸಿದ ನೀರು, ಕೆಲವು ಸಂದರ್ಭದಲ್ಲಿ ಹುರುಳಿಯೊಂದಿಗೆ ಬಾದಾಮಿ, ಹೀಗೆ ದೇಹವನ್ನ ಬಿಸಿಯಾಗಿಡುವ, ಹೆಚ್ಚು ಬಿಸಿಯಾದಾಗ ತಂಪಾಗಿಸುವ ಎಲ್ಲ ನಿರ್ದಿಷ್ಟ ಆಹಾರ ವ್ಯವಸ್ಥೆ ಅದಕ್ಕಿದೆ. ಕಂಬಳದ ಇಂಕ್ಲೊಂಜಿ ಬೊಲ್ಪಗು 5 ಗಂಟೆ ಲಕ್ ಬಾ ಸೋಕ್ ಮತ್ತು ದೆಕ್ಕದು ಬೊಕ್ಕೈಕ್ ಬೆಚ್ಚ ನೀರು ಪೂರ ಪಾರ್ದು ಬೊಕ್ಕೈತ ಮೇಯ್ ಪೂರ ಹೊಚ್ಚಿದ್ದು ಬೊಕ್ಕ ಆಯಿಲ್ ಪೂರ ಪಾರ್ದು ಎಣ್ಣೆ ಪೂರ ಪಾರ್ದು ಸೋಕ್ ಪೂರ ಮಸಾಜ್ ಮಾಡ್ಕೊ
ಮಸಾಜ್ ಬಂತು ಬೊಕ್ಕ ಇಂಚ ಕೊಂಬು ಸುಣ್ಣ ಪೂರ ಪಾರ್ದು ಇಂಚ ಬಲ್ಲ ಕಟ್ಟದು ಬಿಡ್ಪ ಬೊಕ್ಕ ಹಿಂಗೆ ದನಿ ಪೂರ ಬರ್ಪೇರು ಆರು ಬಲ್ಲು ಗಿಚ್ಚತ್ತು ಐಕ್ ಪೊರ್ತುಂಡು ಪಿದೈ ಕೊಂಡಾರ ಪೂರ ಪೊರ್ತುಂಡು ಒಂಜಿ ಐಕ್ ಒಂಜಿ ಪೊರ್ತುಂಡು ಆರು ಪಂದಿಪ್ಪೇರು ಎರಡು ಕೊಂಚ ಬಲ್ಲು ಕಟ್ಟು ದಿಪ್ಪ ಬೊಕ್ಕ ಆರು ಬರ್ಪೇರು ಬಲ್ಲು ಗಿಚ್ಚದ ಎಂಕ್ಲೆಡ್ ಕೊರ್ಪೇರು ಕೈ ಮುಗಿದು ಪೂರ ಕೊರ್ಪೇರು ಎಂಕ್ಲೆಡ್ ಬೊಕ್ಕ ಅಲ್ಲಿ ಪಿದೈ ಪೂರ ಉಂತದು ಬೊಕ್ಕ ಆರು ಬರ್ತು ದೇವರಿಗೆ ದೀಪ ದೀದು ಬೊಕ್ಕ ನಿಕ್ಕ ಒಂಜಿ ಆರತಿ ಪೂರ ಮನ್ಪೇರು ಆರತಿ ಮಂತು ಪ್ರಸಾದ ಪೂರ ಪಾಡ್ಬೇರು ಬೊಕ್ಕ ಎಂಕ್ಲೆ ಪ್ರಸಾದ ಕೊರ್ಪೇರು ಪಾಡ್ದು ಬೊಕ್ಕ ಆರು ಏರು ಪೂರ ಒಯ್ತು ಕೊರ್ಪೇರು ದುಂಬು ಎಂಕ್ಲೆಡ ಬೊಕ್ಕ ಇಂಕ್ ಗಾಡಿ ಪೂರ ಬರ್ತದು ಕಂಬಳದಾರಿ ಕೊನಪ್ಪ ಅನ್ನ ಇಂಕ್ಲು ಕಂಬಳದ ಟೈಮುಡು ಬೆಚ್ಚ ನೀರು ಅವು ಚೌಲಿ ಐನ ಪೇಟಿಗೆ ನೆಕ್ ನೀರು ಕೊರ್ಪ ನೀರು ಕೊರ್ದ ಕೊಂಚ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಬಿಡ್ದು ಒಂಚೂರು ಬೈಪಾಡ್ದು ಬೊಕ್ಕಲು ಒಂಚೂರು ಬಿಡ್ದನಾಗ ಬೆಚ್ಚ ಐನ ಕುಡಿಪುಣ ಇನ್ನು ಚೌಲಿ ಮಂತದು ಮಿಷಿನ್ ಪಾಡ್ದು ಪೊಡಿ ಮನ್ಪ ಪೊಡಿ ಮಂತದ್ದು ಅವು ಚೌಲಿ ಐನ ಪೆಟ್ಟಿಗೆ ಇನ್ನು ತೂರ ನೆಕ್ಕ ಪಾಡ್ದು ತಿನ್ಯಾರ ದೀಪು ಬೊಕ್ಕ ಒಂದು ಬೈಯದ ಪೊರ್ತನಾಗ ಕುಡ್ತೊಟ್ಟಿಗೆ ಕೊಂಚಿ ಬಾದಾಮ್ ಪೂರ ಪಾಡ್ದು ಒಟ್ಟಿಗೆ ಮಿಕ್ಸ್ ಮಂತ್ ಪೂರ ಕೊರ್ಪಾಯ್ತು. ಮಣ್ಣಿನೊಂದಿಗೆ ಆಟ, ಶುದ್ಧ ನೀರಿನಲ್ಲಿ ಸ್ನಾನ, 2ನೇ ಹಂತದಲ್ಲಿ ಬಿಸಿ ನೀರಿನ ಸ್ನಾನ, ಎಣ್ಣೆ ಮಸಾಜ್, ದೃಷ್ಟಿಯಾಗದಂತೆ ಬೊಟ್ಟು, ಕೋಣಗಳ ಬಗ್ಗೆ ಮಾಲೀಕ ತೆಗೆದುಕೊಳ್ಳುವ ಶ್ರದ್ಧೆ, ಮಾಡುವ ಆರೈಕೆ, ವಹಿಸುವ ಜಾಗೃತೆ, ಅದು ಪದಗಳಿಗೆ ನಿಲುಕದ್ದು. ಹೆತ್ತ ಮಕ್ಕಳಷ್ಟೇ ಪ್ರೀತಿ ತೋರಿ ಸಮಯ ಮೀಸಲಿಟ್ಟು ಹಣ ವ್ಯಯಿಸುವುದನ್ನ ನೋಡಿ ಯಾರಾದ್ರೂ ಮುಂದಿನ ಜನ್ಮದಲ್ಲಿ ನನ್ನನ್ನ ಕಂಬಳದ ಕೋಣನನ್ನಾಗಿ ಮಾಡು ಎಂದು ಭಗವಂತನಲ್ಲಿ ಪ್ರಾರ್ಥಿಸಿದ್ರೆ ಅತಿಶಯವಲ್ಲ. ಹೆತ್ತ ತಾಯಿಯಂತೆ ಕೋಣಗಳ ಆರೈಕೆ, ಆರೋಗ್ಯಕ್ಕಾಗಿ ಹಪಹಪಿಸುವ ನಾಡಿನ ಎಲ್ಲ ಕಂಬಳದ ಕೋಣಗಳ ಮಾಲಕರ ಪೈಕಿ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ ಶೆಟ್ಟಿ ಕೂಡ ಒಬ್ರು. ಒಬ್ಬ ರಾಜಕುಮಾರನಿಗೆ ಸಿಗುವ ಮರ್ಯಾದೆ, ರಾಜಕುಮಾರಿಗೆ ಸಿಗುವ ಪ್ರೀತಿ, ಆರೈಕೆ ವರ್ಷ ಪೂರ್ತಿ ಈ ಕೋಣಗಳಿಗೆ ಸಿಗುತ್ತದೆ. ಎಂಕುಲು ಎರಲೇನ ಕಿದೆ ಮಂಡದು ನಿಖಿಲ್ ಮಾತೆಲ್ಲ ಎರಲೇನ ಕಿದೆ ಎಂಕುಲು ಪಂಪು ಕಿದೆ ಮಂಡಲ್ ಎಂಕುಲೈನು ಎಂಕಲ್ನ ಇಲ್ಲಡು ಎಂಚ ತುಪ್ಪನ ಐಡ್ದು ಇನ್ಫ್ಯಾಕ್ಟ್ ಒಂಚೂರು ಜಾಸ್ತಿ ಮೂಕಿಡು ತುಪ್ಪ ಒಂಜಿ ಚೂರಲ ಕಮ್ಮಿ ಅಂದರೆ ಎರಲೇನಂಟ ಅಂಬಿಪೇರ ಬಲ್ಲಿ ಮೈತೊಂಡ ಬಲ್ಲಿ ಉಮಿಲು ಬರ್ರೆ ಬಲ್ಲಿ ಎರಲೇಗೆ ಹೊರ್ಪಣ ತೆನಸಾವಾಡು ಎಂಕುಲು ಒಂಚೂರು ಕಮ್ಮಿ ಮಂತೋನ್ವಾ ಎಂಕುಲು ಕಾಂಪ್ರಮೈಸ್ ಅನ್ಕೊಂಡ್ವಾ ಎರಲೇಗೆ ಫುಡ್ ಕಾಂಪ್ರಮೈಸ್ ಮನ್ಪುಣಿ ಇಜ್ಜ ಎರಲೇನ ತೆನಸು ಮಂಡ ಅವು ಟೈಮು ಆವಡಿ ಕಾಂಡೆ 5 ಗಂಟೆಗೆ ಮಂಡ 5 ಗಂಟೆಗೆ ಲಕ್ಕದು ಬೆಚ್ಚ ನೀರು ಅರಪದನ ನೀರು ಎರಲೇಗೆ ಕೊರದು ಒಂಜಿ ಅರ್ಧ ಸುಡಿ ಬೈಪಾಡ್ನು ಅರ್ಧ ಸುಡಿ ಬೈಡ್ದು ಒಂದು 7 ಗಂಟೆ ಅನಾಗ ಎರಲೇಗೆ ಬೈಪಾಯಿನ ಕುಡು ಕೊರ್ಪುಂಡು ಕಂಬಳದ ಟೈಮುಡು ಕುಡು ಕೊರ್ದು ಪಿದಾಯಿ ಕಟ್ಟುಡು ಕೈಕಾರ ಕೊಂಚ ಉಲ್ಲಾಸದು ಎರಲು ತಿರುಗದ ಪತ್ತದು ದೊಂಬು ಬುರ್ರೆ ಅನಾಗ ಎರಲೇನು ಪಿದ ಉಲಾಯಿ ಕಟ್ಟದು ಎರಲೇನು ಪೊರ್ಲು ಮತ್ತು ದೆಕ್ಕದು ಐಕ್ಲಿ ಎಣ್ಣೆ ಪೂಜಿದ ಖಾಲಿ ಪೂಜಿದ ಬಿಡ್ಪುಣ ಇಟ್ಟು ರಡ್ ಜನ ಇನ್ನು ಎಣ್ಣೆ ಕೊರ್ದು ಇನ್ನು ಮಸಾಜ್ ಮನ್ಪೇರಂಡು ಕೈಕಾರನಾಗ ತಿಕ್ಕದು ಮಸಾಜ್ ಮನ್ಪೇರಂಡು ದಾಯ ಪಂಡ ಮುರಣಿ ಆಯಿನ ಕಂಬಳ ಒಂಜಿ ವಾರಾನಾಗ ಈ ಮೇಯ್ಬೇನೆಕ್ಲಿ ಉಪ್ಪೆರಬಲ್ಲಿ ಆ ಮೇಯ್ಬೇನೆ ಪೋಡುಂದಾಂಡ ಐಕ್ಲಿಗೆ ದೆಕ್ಕನ ಎರಲಿಗೆ ಬೆಚ್ಚ ನೀರು ಪಾಡೋಡೆ ಬೆಚ್ಚ ನೀರು ಎಣ್ಣೆದ ಮಸಾಜ್ ಮನ್ಪೋಡೆ ಅವು ಮಂತ್ ಜನಲ್ಲ ಮೇಯ್ಬೇನೆ ಅಂಚನೆ ಪುಡು ಮಗತ್ತ ಕಂಬಳೋಗಿ ಎರಲು ಪಾರ್ನು ಅಂತ ಕಮ್ಮಿ ಮನ್ಪ ಆ ಒಂದು ದೃಶ್ಯಡು ಎರಲಿಗೆ ಅವು ಮನ್ಪೋಡೆ ಹಾಪಡು ಮುಂದು ಎಂಕ್ಲಿಗೆ ದಿನೋಲ ನಮ್ಮ ಇಲ್ಲಲು ಲಕ್ಕದ ಬತ್ತು ಅವೇ ಒಂಜಿ ಪ್ರಾಕ್ಟೀಸ್ ಮನ್ಪರತ್ತೆ ಅಂಚ ಅವೇ ಒಂಜಿ ಅಭ್ಯಾಸ ಆಗ್ಬೋದುಂಡು ಎರಳುಲ ಎಂಕುಲು ಇತ್ತ ಯಾನೆಲ್ಲ ಬತ್ತದವರ ಕಿದಕ್ಕೆ ಪೊಗ್ಗೆ ನನಗ ಜಿತ್ತದ ಎರಡು ಲಕ್ಕದು ಉಂಟುದು ಹೊರ ಒಂಜಿ ಬಕ್ಕಲ್ ಎದುರು ಬಪ್ಪ ದಯಬಂಡ ಬನ್ನಗ ಯಾನ ಪತೊಂಬರ್ರೆ ಉಂಡಕ್ಲಿಗೆ ಕ್ಯಾರೆಟ ಅದೊಂಜಿ ಪರಂದ ಪತೊಂಬತ್ತು ಕೊರ್ಪೆ ಅವು ಒಂಜಿ ಮೋಕಿಲು. ವರ್ಷವೊಂದರಲ್ಲಿ 3 ರಿಂದ 4 ತಿಂಗಳ ಅವಧಿಯಲ್ಲಿ ನಡೆಯುವ ಕಂಬಳಕ್ಕೆ ವರ್ಷ ಪೂರ್ತಿ 25 ರಿಂದ 30 ಲಕ್ಷ ರೂಪಾಯಿ ಖರ್ಚು ಮಾಡಲಾಗುತ್ತದೆ. ಕುಟುಂಬದ ಹಿರಿಯರಿಂದ ನಡೆದು ಬಂದ ಸಂಪ್ರದಾಯದಂತೆ ಸಿಗುವ ಬಹುಮಾನದ ಮೊತ್ತಕ್ಕಿಂತ ಪ್ರತಿಷ್ಠೆಯೇ ಮೇಲಾಗಿರುವ ಕಂಬಳಕ್ಕಾಗಿ ಕೋಣಗಳ ಕಷ್ಟ ಸುಖವನ್ನ ತನ್ನದೆಂದು ಭಾವಿಸುವ ಯಜಮಾನನ ತುಡಿತಕ್ಕೆ, ಕಾಳಜಿಗೆ ನಾವು ಭಾವುಕರಾಗಿ ಬಿಡ್ತೇವೆ. ಎಂಕುಲು ತೆರೀದುಲ ಗೊತ್ತಿಜ್ಜಂದಿನ ಒಂಜಾತು ವಿಚಾರಗಳು ಇಡ್ಡೆರ್ಲಲ್ಲಿ ಎಂಚ ತಾಂಕ್ವೇರು ಏತ್ತು ಮೋಕೆಡು ತೂಪೇರು ಬಹುಶಃ ಉಮೇಶನ ಬಾಯಿಡು ಎನ್ನ ಕೆವಿಕಕ್ಕೆ ಎನ್ನಾಗ ಐತೆ ತೆರಿಯೊನ್ನ ಮಲ್ಲ ಸತ್ಯದಾದ ಅಂದ ಪಂಡ ಎಂಕಲ ಇಲ್ಲದಕ್ಕಲ ಎಂಕಲ ಸಂಸಾರಣ ಎಂಕಲ ಬಡಿದಿ ಜೋಕ್ಲಿನ ಎಂಚ ತೂಪಣ ಅವೆರ್ದು ಜಾಸ್ತಿ ಮೋಕೆಡು ಆ ಗಿಡ್ಡೆರ್ಲಿನ ತೂಪೇರು ಪಂಡ ತಾದನ ಒಂಜಿ ಭಾವನಾತ್ಮಕವಾದ ವಿಚಾರ ಮೂಲುಂಡು. ಹಾಗೆ ನೋಡಿದ್ರೆ ಪಾರಂಪರಿಕವಾಗಿ ಉಳಿಸಿ ಬೆಳೆಸಿಕೊಂಡು ಬಂದಿರುವ ಕಂಬಳ ಉಮೇಶ್ ಶೆಟ್ಟಿ ಅವರಿಗೆ ದುಬಾರಿ ಹವ್ಯಾಸವಾದ್ರೂ ಅವರೊಬ್ಬ ಯಶಸ್ವಿ ಉದ್ಯಮಿ. ಮೆಕ್ಯಾನಿಕಲ್ ಇಂಜಿನಿಯರ್ ಆಗಿರುವ ಉಮೇಶ್ ಶೆಟ್ಟಿ ಆರಂಭದಲ್ಲಿ ಹಲವು ಕಂಪನಿಗಳಲ್ಲಿ ಉನ್ನತ ಹುದ್ದೆಯಲ್ಲಿದ್ದು ನಂತರದ ದಿನಗಳಲ್ಲಿ ಕೆಲಸಕ್ಕೆ ತಿಲಾಂಜಲಿ ಇತ್ತು ಸ್ವಂತ ಊರಲ್ಲಿ ತಮ್ಮದೇ ಆದ ಉದ್ಯಮ ಆರಂಭಿಸುತ್ತಾರೆ.
ಇಂಟರ್ಲಾಕ್ ತಯಾರಿಸುವ ಬೇಕಾಗುವ ಯಂತ್ರೋಪಕರಣಗಳನ್ನು ತಯಾರಿಸುವ ಫ್ಯಾಕ್ಟರಿ ಮತ್ತು ಇಂಟರ್ಲಾಕ್ಗೆ ಬೇಕಾದ ವಿವಿಧ ರೀತಿಯ ಡೈಗಳನ್ನು ನಿರ್ಮಿಸುವ ಭೂಮಿ ಎಂಟರ್ಪ್ರೈಸಸ್ ಮತ್ತು ಉಳ್ಳಾಲ್ತಿ ಪಾಲಿಮರ್ಸ್ ಎಂಬ ಉದ್ಯಮ ಹೊಂದಿರುವ ಯಶಸ್ವಿ ಉದ್ಯಮಿ. ಸುಮಾರು 40ರಿಂದ 50 ಯುವಕರು ಫ್ಯಾಕ್ಟರಿಯಲ್ಲಿ ಕೆಲಸ ಮಾಡ್ತಾ ಇದ್ದು ಅಷ್ಟೊಂದು ಕುಟುಂಬಗಳಿಗೆ ಅನ್ನದಾತರಾಗಿದ್ದಾರೆ. ಓರ್ವ ಯಶಸ್ವಿ ಪುರುಷನ ಹಿಂದೆ ಹೆಣ್ಣೊಬ್ಬಳಿರ್ತಾಳೆ ಎನ್ನುವ ಹಾಗೆ ಇವರ ಯಶಸ್ಸಿನ ಹಿಂದೆ ಪತ್ನಿ ಶುಭಾ ಶೆಟ್ಟಿ ಮತ್ತು ಮಕ್ಕಳ ಕೊಡುಗೆಯು ಸಾಕಷ್ಟಿದೆ. ಫ್ಯಾಕ್ಟರಿಯ ಕೆಲಸಗಳನ್ನ ನೋಡಿಕೊಳ್ಳುವ ಮೂಲಕ ಅವರಿಗೆ ಬೆನ್ನೆಲುಬಾಗಿ ದುಡಿಯುತ್ತಿದ್ದಾರೆ. ಈ ಕಾರಣದಿಂದ ಹವ್ಯಾಸ ಮತ್ತು ಉದ್ಯಮವನ್ನ ಜೊತೆಯಾಗಿ ನಡೆಸಿಕೊಂಡು ಹೋಗಲು ಉಮೇಶ್ ಶೆಟ್ಟಿಯವರಿಗೆ ಯಾವುದೇ ತೊಡಕಾಗಲಿಲ್ಲ. ಉಮೇಶನ್ನೇ ಒರಿ ಮಾಮಲ್ಲ ಕಂಬಳದ ಪ್ರೇಮಿ ಆತ ಮಾತ್ರ ತಂದೆ ಒಂಜಿ ಜಿಲ್ಲೆದ ಒಂದು ಯಶಸ್ವಿ ಉದ್ಯಮಿ ಇರ ಉದ್ಯಮ ಕ್ಷೇತ್ರದ ಬಗ್ಗೆ ಪಲ್ಲೆ. ಬೇಸಿಕಲಿ ಯಾನು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಎನ್ನ ಇಂಜಿನಿಯರಿಂಗ್ ಒಂದು ಗ್ರ್ಯಾಜುಯೇಷನ್ ಆಯಿ ಪೆಟ್ಟಿಗೆ ಯಾನು ಬ್ಯಾಂಗ್ಳೂರ್ಗೂ ಬೇಲೆಗೆ ತಾಗದು ಯಾನು ಮಲಮಲ್ಲ ಈ 2-3 ಕಂಪೆನಿಲೇಡು MNC ಕಂಪೆನಿಲೇಡು ಯಾನು ಕ್ವಾಲಿಟಿ ಅಶ್ಯೂರೆನ್ಸ್ ಡಿಪಾರ್ಟ್ಮೆಂಟೆಡ್ ಯಾನು ಜನರಲ್ ಮ್ಯಾನೇಜರ್ ಲೆವೆಲ್ ಮುಟ್ಟ ಬೇಲೆ ಮಂದೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಶೆಟ್ರಾನ್ ಲಿಮಿಟೆಡ್ ಉಂಡು MNC ಕಂಪೆನಿ, ಓರಿಯೆಂಟಲ್ ಕಂಟೈನರ್ಸ್ ಲಿಮಿಟೆಡ್ ಬಾಂಬೆಡ್ಲ ಬೇಲೆ ಮಂದೆ ಮಂತದು ಯಾನು 99 ಎನ್ನ ಬಿಸ್ನೆಸ್ಗೆ ಸ್ಟಾರ್ಟ್ ಮಾಡಿದೆ, ಓನ್ ಬಿಸ್ನೆಸ್ಗೆ ಎನ್ನ ಬಾಂಬೆಡು. ಬೇಸಿಕಲಿ ಐ ಸ್ಟಾರ್ಟೆಡ್ ಮೈ ಬಿಸ್ನೆಸ್ ಫ್ರಮ್ ಬಾಂಬೆ, ಎನ್ನ ಬಾಂಬೆ ಬೇಸ್ ಎನ್ನ ಬಿಸ್ನೆಸ್ ಸ್ಟಾರ್ಟ್ ಮಂತದು ಇತ್ತೆ ಒಂಜಿ 7 ವರ್ಷದಿ ಎನ್ನ ಬಿಸ್ನೆಸ್ ಭಾರಿ ಪೊರ್ಲುಡು ಪೋಂದಿತ್ತಲು ಒಂದು ಚೂರು ಅಂಚಿಂಚಿ ಅವತ್ತು ಇತ್ತನನಿ. ಸೊ ಎಂಕಾಂಡು ನಮ್ಮ ಊರಿಗೆ ಬರ್ತದೆ ಎನ್ನ ಬಿಸ್ನೆಸ್ದ ಆಪರ್ಚುನಿಟೀಸ್ ಊರುಡು ಉಂಡು ನಾನಾಗ ವೈ ಕಾಂಟ್ ವಿ ಶಿಫ್ಟ್ ಪಂಡ ಎನ್ನ ಇತ್ತೆಲ್ಲ ಆ್ಯಕ್ಟಿವಿಟಿ ನಡ್ತೊಂದುಂಡು. ಇನ್ನು ಟ್ರೇಡಿಂಗ್ ಬಿಸ್ನೆಸ್ ಸೇಮ್ ಬಿಸ್ನೆಸ್ ಟ್ರೇಡಿಂಗ್ ನಡ್ತೊಂದುಂಡು. ಏನು ಊರುಡು ಸ್ಟಾರ್ಟ್ ಮಾಡ್ತೆ. ಊರುಡು ಸ್ಟಾರ್ಟ್ ಮಂತದು ದಾನ ಹಿರಿಯಕಲ್ನ ದಯಟ್ಟು ನಮ್ಮನ್ನ ದೈವದೇವರನ್ನ ದಯಟ್ಟು ನಮ್ಮ ಬಿಸ್ನೆಸ್ ಇನ್ಫ್ಯಾಕ್ಟ್ ನಮ್ಮ ಗ್ರೋತು ಭಾರಿ ಶೋಕು ಗ್ರೋತ್ ಆಂಡು. ನಮ್ಮ ಬಾಂಬೆಡ್ದೆಲ್ಲ ಹೆಚ್ಚ ಗ್ರೋತ್ ಆಂಡು. ಯಾನಿತ್ತೆ ಒಂಜಿ ಹಳ್ಳಿಡು ಬತ್ತದು ಉದ್ಯಮ ಸ್ಟಾರ್ಟ್ ಮಾಡ್ತೆ. ನಮ್ಮ ಉದ್ಯಮಡು ನಮ್ಮ 10-14,000 ಸ್ಕ್ವೇರ್ ಫೀಟ್ದ ನಮ್ಮ ಇಂಡಸ್ಟ್ರಿ ಒಂಜಿ 42 ಜನ ಬೇಲೆ ಮಲ್ಪುದು. 42 ಜನ ಬೇಲೆಡು ಖಾಲಿ ಒಂಜಿ 4-5 ಜನ ನಮ್ಮ ಹಿಂದಿದ ಜೋಕುಲುಲ್ಲ ದುಂಬುಡ್ದು ಜನ ಬಾಂಬೆಡ್ದಿಂಗೆ ಇತ್ತು ನಾವು ಈತ ಜನಕುಲ ಇನಿ ಪಂಡ ಒಂಜಿ ಹಳ್ಳಿಡು ಬತ್ತದು ಯಾನು 24 ಗಂಟೆ ಇಂಡಸ್ಟ್ರಿಯನ್ನು 16 ಗಂಟೆದ 2 ಪಾಲಿ ನಡಪುಣ ಇಂಡಸ್ಟ್ರಿ ಮಂತೊಂದುಲ್ಲೆ ದೇವರ ದೊಡ್ಡ ಪೊರ್ಲುಂಡು ಬೊಕ್ಕ ಎನ್ನ ವರ್ಕರ್ಸ್ಗೆ ನೀಟಾದ ಒಂಜಿ ವ್ಯವಸ್ಥೆ, ಯೂನಿಫಾರ್ಮ್ ವ್ಯವಸ್ಥೆ, ಒಣಸು ಮಧ್ಯಾಹ್ನದ ಒಣಸು ರಾತ್ರಿದ ಒಣಸು ಒಂಜಿ ಹಳ್ಳಿಡಿ ಅನ್ ಇಂಡಸ್ಟ್ರಿ ಇದು ಕೊರ್ಪೆ ದಯ ಮುಲ್ಪೆ ಪಂಡ ನಮ್ಮ ಹಳ್ಳಿದ ಜೋಕುಲು ಒಂಜಿ ಬೇತೆಗೋಡಿಗೆ ಅಡೇ ಇಡೇ ಮಲಿಪಣಕ್ಕೆ ನಮ್ಮನೆ ಮುಲ್ಪಂಜಿ ಇತ್ತುಂದಾಂಡ ಇತ್ತೆ ಒಂಜಿ ಈತ ಮಲ್ಲೊಂಜಿ ಈತ ಹಳ್ಳಿಡಿ ಈತೊಂಜಿ ಹಳ್ಳಿಡಿ ಅನ್ನ 42 ಜನಕ್ಕೆ ಬೇಲೆ ಕೊರ್ತೇನೆ ಪಂಡ ಇಟ್ಟು ಮಸ್ತ್ ಉಪಯೋಗ ಪಡಗಿನ ಜವನಿಯರು ಉಳ್ಳಿರಂಕಿವೆ ನಿಕ್ಲೆ ಪೂರ ಗೊತ್ತಿತ್ತ ಲೆಕ್ಕ. ಪ್ರತಿ ಒಂಜಿ ಇಲ್ಲು ಕಟ್ಟಣಕ್ಲೆಲ್ಲ ಪಿದೈ ಜಾಲಗೆ ಒಂಜಿ ಇಂಟರ್ಲಾಕ್ ಮಾಡಬೇರು, ಒಂಜಿ ಕಾಂಪ್ಲೆಕ್ಸ್ ಮಂತ್ರ ಐನ ಇದ್ರು ಇಂಟರ್ಲಾಕ್ ಮಾಡಬೇರು, ಒಂಜಿ ರೋಡ್ ಮಂತ್ರ ಐನ ಒಂಜಿ ಫುಟ್ಪಾತ್ ಬೋರ್ಡ್ ಐಕೆ ಇಂಟರ್ಲಾಕ್ ಮಾಡಬೇರು. ಇತ್ತೆ ನಮ್ಮ ಕುಡ್ಲದ ಸ್ಮಾರ್ಟ್ ಸಿಟಿಯ ಒಂದುಂಡು ಅವಳು ಲೆಕ್ಕ ಇಜ್ಜಂದ ಇಂಟರ್ಲಾಕ್ ಟೈಲ್ಸ್ ಒಂದುಂಡು ನೆಕ್ ಬೋರ್ಡ್ ಆಪಿನ ಕಂಪ್ಲೀಟ್ ಯೂನಿಟ್ ನಮ್ಮ ಸೆಟಪ್ ಅಂತಂದುಲ್ಲ ಇಂಡಸ್ಟ್ರಿಡು ಪಂಡ ಐಕ್ ಇಂಟರ್ಲಾಕ್ ತಯಾರು ಮನ್ಪೊಡ್ದಾಂಡ ಐಕೆ ವೇರಿಯಸ್ ಮೆಷಿನರೀಸ್ ಬೋರ್ಡು ಬೊಕ್ಕ ಐಕೆ ಬೇತೆ ಡಿಸೈನ್ಸ ಮೋಲ್ಡ್ಸ್ ಬೋರ್ಡು ಅಚ್ಚಿ ಅವು ಪೂರ ಇಂಕಲ್ ಮುಲ್ಪ ಮ್ಯಾನುಫ್ಯಾಕ್ಚರಿಂಗ್ ಮನ್ಪುವ. ಮ್ಯಾನುಫ್ಯಾಕ್ಚರಿಂಗ್ ಅಂತದ್ದು ದಯಂಡದು ಕಂಟಿನ್ಯೂ ರನ್ನಿಂಗ್ ಬಿಸ್ನೆಸ್. ಅವು ದಯಂಡ 1 ವರ್ಷ ಬರ 2 ವರ್ಷ ಬರಕ್ಲೆ ಡಿಸೈನ್ ಚೇಂಜ್ ಆಪುಂಡು, ಡಿಸೈನ್ ಚೇಂಜ್ ಮಂತೊಂದು ಬೇರೆ. ನಾಟ್ ಓನ್ಲಿ ದ್ಯಾಟ್ ಈವನ್ ಅಕ್ಲೆಗು ಕೊರ್ಪಣ ಇಂಕಲು ಸರ್ವಿಸ್ ಪಂಡ ಒಂಜಿ ಇಂಟರ್ಲಾಕ್ ನಾಲ್ಕು ಮನ್ಪಲೆ ಒಂಜಿ ಮಿಷಿನ್ ಕೊರ್ದು ಮೋಲ್ಡ್ ಕೊರ್ದನ ಐಜಿ ಅಕ್ಲೆ ರೆಗ್ಯುಲರ್ ಅಕ್ಲೆಗ್ ರಾ ಮೆಟೀರಿಯಲ್ಸ್ ಬೋರ್ಡು ಪಂಡ ಕಲರ್ ಬೋರ್ಡು, ಪಿಗ್ಮೆಂಟ್ಸ್, ಐರನ್ ಆಕ್ಸೈಡ್, ಕೆಮಿಕಲ್ಸ್ ಬೋರ್ಡು, ಪಾಲಿಷಸ್ ಬೋರ್ಡು, ಹಾರ್ಡ್ನರ್ ಬೋರ್ಡು, ಪ್ಲಾಸ್ಟಿಸೈಸರ್ ಪಂಪಿರ ಐತಿ ಒಂದು ಪೂರ ಎಂಕುಲು ಅಕ್ಲೆಗ್ ಸಪ್ಲೈ ಮಂತೊಂದುಲ್ಲ. ಇನಿ ಎಂಕುಲು ಪನ್ಪಣೆ ಮಾಡ ಎಂಕುಲು ಒಂಜಿ ಲೀಡಿಂಗ್ ಬಿಸ್ನೆಸ್ ಆದಲ್ಲ ಇಂಟರ್ಲಾಕ್ದ ಮೆಷಿನರೀಸ್ ಆ್ಯಂಡ್ ಮೋಲ್ಡ್ ಮ್ಯಾನುಫ್ಯಾಕ್ಚರಿಂಗ್. ಕಂಬಳದಲ್ಲಿ ಓಡಲು ಸಿದ್ಧವಾದ ಜೋಡಿಗಳನ್ನ ಮನೆಯಿಂದ ಕಂಬಳ ಗದ್ದೆಗೆ ಕೊಂಡೊಯ್ಯುವಾಗಲೂ ಅದರದ್ದೇ ಆದ ಸಂಪ್ರದಾಯವನ್ನ ಪಾಲಿಸಲಾಗುತ್ತದೆ. ಮನೆಯ ಮುಂದೆ ನಿಲ್ಲಿಸಿದ ಕೋಣ ಮಂಡಿಯೂರಿ ನಮಸ್ಕರಿಸುವ ಪರಿ, ಕುರ್ದಿ ನೀರಿನಿಂದ ಶುದ್ಧೀಕರಣ, ಮನೆಯ ಯಜಮಾನನಿಂದ ಮಂಗಳಾರತಿ, ಪ್ರಾರ್ಥನೆ, ನೊಗದ ಹಸ್ತಾಂತರ ಎಲ್ಲವೂ ಸಂಪ್ರದಾಯದಂತೆ ನಡೆಯುತ್ತದೆ.
ಕಂಬಳ ನಡೆಯುವಲ್ಲಿ ಕೋಣ ಬಿಡುವ ಜಾಗ ಗಂತ್ನಲ್ಲಿ ಗತ್ತು ಗೈರತ್ತಿನಿಂದ ತಲೆ ಎತ್ತಿ ನಿಂತು ಮಂಜೊಟ್ಟಿಯತ್ತ ನೋಡುವ ಕೋಣದ ಕಿವಿಯಲ್ಲಿ ಮಾಲೀಕ ಅದೇನನ್ನೋ ಹೇಳುತ್ತಾನೆ. ಆತ ಹೇಳುವ ಮಾತು ಏನೆಂದು ಯಾರಿಗೂ ಗೊತ್ತಿಲ್ಲ. ಕುತೂಹಲ ತಡೆಯಲಾಗದೆ ಉಮೇಶ್ ಶೆಟ್ಟಿಯವರಲ್ಲಿ ಈ ಬಗ್ಗೆ ವಿಚಾರಿಸಿದಾಗ ಅವರು ಹೇಳಿದ್ದು ಹೀಗೆ. ಕಂಬಳಗೂ ನಿಖಿಲು ಪಿದಾಡ್ದು ಜಾತು ಪರಿಚಾರಕೆರೆನು ಜಾತು ಖರ್ಚಿಪುರ ಮಲ್ತೊಂದು ಕಂಬಳದಡಿ ಕೊಣಪರ ಅವರದ್ದು ಬೊಕ್ಕ ನಿಖಲ್ನ ಗಿಡ್ಡೇರ್ಲು ಅಡ್ ಪಿದಾಡ್ರೆ ಸ್ಟಾರ್ಟ್ ಆನಾಗ ಪಂಡ ಗಂತಲು ಗಂತಲು ಕಂಬಳದ ದನಿ ನಕಲು ಕಂಬಳದ ಗೋನೇರ್ನ ಮಾಲಕೇರ್ ನಕಲು ಆಯ್ತ ಕಿಬಿಟ್ ದದನ ಒಂಜಿ ಭಾವನಾತ್ಮಕವಾದ ಪಾತಿರ್ಬೇರು ಎಂದು ಪಂಡಿನ ವಿಚಾರ ಏನು ಎರಡನ್ನಕ್ಕೆ ಎಂದಿನ ವಿಚಾರ ಪಂಡ್ಲೈನ ಬಗ್ಗೆ ಎಂಕುಲು ಎರಲೇಡ ಪಂಪುನು ಒಂಜೇ ಪಾತಿರ ಮೆಲ್ಲ ಕಿಬಿಟ್ ಪನ್ಪ ಎಂಕುಲ ಪಗ ಕಾಲ ಮೋಡೆ ಅಂಚ ಅನ್ಪುಜ ಬಾಬುನು ಅನ್ಪ ಕಿಬಿಟ್ ಬಾಬು ಮರ್ಯಾದೆ ಎಂಕಲ್ನ ಒರಿಪು ಮಗ ಅಂತ ಆತಿ. ಇದನ್ನ ಹೇಳ್ತಾ ಇದ್ದಂತೆ ಉಮೇಶ್ ಶೆಟ್ಟಿ ಅವರು ಭಾವುಕರಾಗಿ ಬಿಟ್ರು. ನೋಟದಲ್ಲಿಯೇ ಎದುರಾಳಿ ಕೋಣಗಳ ಚಳಿ ಬಿಡಿಸಿ ನಿಶಾನೆ ಹಾರಿಸುತ್ತಿದ್ದಂತೆ ಕರೆಯಲ್ಲಿ ಚಿಗರಿಯಂತೆ ಓಡುವ ಕೋಣಗಳು ಕಂಬಳದ ಇತಿಹಾಸದಲ್ಲಿ ಹಲವು ದಾಖಲೆಗಳನ್ನ ಬರೆದಿವೆ. ಎಂಕಲ್ನ ಅನುಭವ ಪ್ರಕಾರ ಉಮೇಶ್ ಶೆಟ್ರು ಒಂದು ಉದ್ಯಮಿ ಅದು ಕಂಬಳದ ಆಕರ್ಷಣೆ ಇನಿ ಕೋಡೇಡು ಕಂಬಳ ಅಂತ ಪಂಡ ಉದ್ಯಮಿನ ಆಕರ್ಷಣೆ ಮಲ್ಪನ ಕ್ಷೇತ್ರ ಆತಂದು ಅಂಚ ಉಮೇಶ್ ಅಣ್ಣೆಲ್ಲ ಆಕರ್ಷಣೆ ಕಂಬಳಕ್ಕೆ ಬತ್ತೇರು ಸುರತ ವರ್ಷ ರೆಡ್ ಕಂಜಿಲಿನ ಗಿಡದು ಉಮೇಶ್ ಶೆಟ್ರು ಅಂತ ಪಂಡ ಕಂಬಳಕ್ಕೆ ಒಂಜಿ ಪ್ರಕಟಪಡಿಸಾರು ಐದು ಬೊಕ್ಕದ ಯಾರನ್ನ ಪ್ರಯಾಣ ಎಂಚೈತಿರು ಅಂತ ಪಂಡ ಇಡೀ ಒಂದು ಕಂಬಳದ ಅವು ಬಲ್ಲದಲ್ಲಿ ವಿಭಾಗ ಇಪ್ಪು ಬಲ್ಲದ ಮಲ್ಲು ವಿಭಾಗ ಇಪ್ಪು ನಾಯರದ ವಿಭಾಗ ಇಪ್ಪು ಐಟ್ ಇಡೀ ಸಿರೀಸ್ ಮಲ್ಪನ ಅಂಚಿತನ ಕಾರ್ಯಕ್ರಮದ ಆಂಡು ಈ ಕಂಬಳದ ಒಂಜಿ ಇತಿಹಾಸನೇ ಅಂಚಿನ ಒಂಜಿ ಆ ಕಂಬಳದ ಕೆಸರು ನೀರು ರಟ್ಟುಂಡಗೆ ಐದು ಬೊಕ್ಕ ಆ ಋಣೋಡ್ದು ಪಿದೈ ಪೋಯ್ರೆ ಬಾರಿ ಕಷ್ಟ ಹಾಕೊಂಡು ಒಂದು ಅಂಚ ಕಂಬಳ ಬತ್ತಿನಕ್ಲು ಇತ್ತೆ ನಮ್ಮ ಪ್ರೇಕ್ಷಕರು ತುಂಡಲ್ಲ ನಮ್ಮ ಬತ್ತದೇ 30 ವರ್ಷ ಅಂಡು ಐದು ದುಬ್ಬು ಕಂಬಳ ತುಯ್ಯರ್ ಬರುವಂತು ನಕಲು ಇನ್ನಿಲ್ಲ ಕಂಬಳ ತುಯ್ಯರ್ನೇ ಬರ್ಪನಕಲ್ ಅಕ್ಲೆ ದಾಲ ಬೇತೆ ಬೇಲೆ ಇಜ್ಜಿ ಅಂಡ ಆ ಕಂಬಳದ ಆಕರ್ಷಣೆ ಎಂಚ ಪಂಡ ಇನಿ ಬೇತೆ ಬೇತೆ ಉದ್ಯಮಿನಕಲು ಬತ್ತೇರು ನನ್ನೊಂಜಿ ಇಂಚಕೆಂಡ ಈ ಕಂಬಳ ಊರಿಗೆ ಪರಿಚಯ ಮಲ್ಪನಂಜಿ ಮಾಧ್ಯಮದ ಲೆಕ್ಕ ಇನ್ನು ಉಮೇಶ್ ಶೆಟ್ರು ಉದ್ಯಮ ಮಲ್ತು ಎತ್ತಲ ದುಡ್ಡು ಮಲ್ಪೋಲಿ ಅಂಡ ಕಂಬಳ ಉಮೇಶ್ ಶೆಟ್ರು ಪಂಡ ಏರಂದು ಗೊತ್ತಾಂಡು ಸಿನಿಮಾ ರಂಗ ಇಪ್ಪು ನಾಟಕ ರಂಗ ಇಪ್ಪು ಅಂಚಿನ ಕಂಬಳ ಕ್ಷೇತ್ರದಲ್ಲಿ ಒಂಜಿ ಪರಿಚಯ ಮಲ್ಪನಂಚಿನ ಸ್ನೇಹತ್ವ ಬೆಳೆಸೋನಂಚಿನ ದೋಸ್ತಿಕತೆ ಬುಳಿಪವನಂಚಿತನ ಒಂಜಿ ಕ್ಷೇತ್ರ ಆದುಂಡು ಉಮೇಶ್ ಶೆಟ್ರು ಒಂತೆ ಅವಧಿಡು ಮಲ್ಲ ಸಾಧನೆ ಮಲ್ದಿನಾರು ಎಂಕ್ಲೆಗಳ ಒಂಜಿ ಖುಷಿ ಉಂಡುದಾಯಕ ಕೆಂಡ ಒರಿ ಐಟ್ಲ ಬಾರಿ ಪ್ರಾಮಾಣಿಕವಾದ ಈ ಕಂಬಳ ಕ್ಷೇತ್ರ ಎಂಚ ಒಂದು ಒರಟು ಸ್ವಭಾವದ ಕುಲ್ಲ ಇಪ್ಪೇರು ಅಂಡ್ ಉಮೇಶ್ ಶೆಟ್ಟಿ ಎಂಚ ಮಾತಾಡಲ್ಲ ಸೋತುನಲ್ಲ ಗೆಂದನಲ್ಲ ಸಮಾನವಾದ ಸ್ವೀಕಾರ ಮಲ್ಪುನಂಚಿನ ಒಂಜಿ ಇರುತ್ತ ಯಜಮಾನಿ ನಮ್ಮ ಅಪೇಕ್ಷೆ ಮಲ್ಪುಂದಾದ ಕೆಂಡ ನೂದು ಇತ್ತೆ 159 ಜೊತೆ 23 ವರ್ಷದ ಕೂಟೋಡು ಪಾಲ್ಪಡಿದಿರು ಬನ್ನಗ ಮಾತಿರಲಿ ಮೆಡ್ಲ ಆಡುಂದಿ ಬರ್ಪಿನಿ ಅಂಡ್ ಮಾತಿರಲಿ ಮೆಡ್ಲ ಆಪು ಅದೃಷ್ಟ ಇತ್ತನಾಗ ಮಾತ್ರ ಇರು ಪಾರೋಡು ಅಂಚ ಆ ಸೋಲುನ್ಲ ಸವಾಲಾದ ಸ್ವೀಕಾರ ಮಲ್ತು ನನಂಜಿ ಕಂಬಳ ತೂಕ ಅಂದು ಆ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಉಂದಾದ ಪಂಪೇರ ಆ ಟೈಪ್ ಇತ್ತನಾರು ಉಮೇಶ್ ಅಣ್ಣ. ಸ್ಪರ್ಧೆಯಲ್ಲಿ ಗೆದ್ದ ಕೋಣದ ಯಜಮಾನನಿಗೆ ಚಿನ್ನದ ಪದಕ, ಓಡಿಸಿದವನಿಗೆ ಪ್ರಶಸ್ತಿಯನ್ನು ನೀಡಲಾಗುತ್ತದೆ. ಆದರೆ ಇದೊಂದು ಪ್ರತಿಷ್ಠೆಯ ದುಬಾರಿ ಕ್ರೀಡೆ ಎನ್ನುವುದರಲ್ಲಿ ಎರಡು ಮಾತಿಲ್ಲ. ಅಂತೆಯೇ ಪ್ರತಿಷ್ಠೆಯಾಗಿ ಸ್ವೀಕರಿಸಿ ಕಂಬಳ ಕೂಟ ಸೇರುವವರ ಸಂಖ್ಯೆಯು ಅಧಿಕವಾಗ್ತಾ ಇದೆ. ಉಮೇಶ್ ಮಹಾಬಲ ಶೆಟ್ಟಿ ಉಮೇಶ್ ಅನ್ನೇ ಹೊಂಡ ಇಂಗ್ಲ ಬಾರಿ ಮುಟ್ಟದಾರು ಅಲ್ಲ ಮಾನಿ ಸಾಗು ಉಮೇಶ್ ಮಹಾಬಲ ಶೆಟ್ಟಿ ಅಂತ ಬಂದದ್ದು ಎರು ಕಟ್ಟನಾರು ಅನೇಕ ವರ್ಷಗಳು ಎಂಗ್ಲಿ ಮಾತ ಗೊತ್ತುಂಡು ಉಮೇಶ್ ಅಣ್ಣನ ಬಗ್ಗೆ ಅನ್ನ ಕೊಪ್ಪನ ಉದರಪಾಡೊಂದು ಎರು ಕಟ್ಟುನಂಚಿನ ವಿಚಾರಧಾರೆ ನಾವು ಮಾತು ಸಂತೋಷ ಪಟ್ಟೊಂದಿಲ್ಲ ದಯಪಂಡ ಜನಪದ ಕ್ರೀಡೆ ಕಂಬಳ ಈ ತುಳುನಾಡದ ಮಣ್ಣದ ಒಂದು ಜನಪದೀಯ ಆರಾಧನಾ ಪ್ರಕ್ರಿಯೆ ಈ ಆರಾಧನಾ ಪ್ರಕ್ರಿಯೆ ಯಾನೊಂದು ಉದ್ಯಮಿ ಆದ ದಯಪಂಡ ಉಮೇಶನ್ನೇ ಮಾತ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕೈಂಕರ್ಯಡು ತನ್ನನ್ನು ತಾನು ತೊಡಗಿಸೋಣ್ಣಾರು ಒಂಜಿ ಮಾತ ಸಂಘಟನೆದ ಮೂಲಕ ಒಂದು ಎಡ್ಡೆ ಕೆಲಸ ಕಾರ್ಯ ಒಂದು ಸತ್ಯದ ಕೆಲಸಗೂ ಏಪಲ ಇಜ್ಜಿಯಿಂದ ಪಣಂದೆ ಆ ಕೆಲಸದೊಟ್ಟಿಗೆ ಸೇರೊಂದು ಅವು ಸಮರ್ಪಕ ಆವಡು ಅವು ಸರಿಯಾದ ಪರಿಪೂರ್ಣ ಆವಡು ನಾಗರಾಧನೆ ಆದಪ್ಪು ದೈವಾರಾಧನೆ ಆದಪ್ಪು ಈ ಜನಪದದ ಕ್ರೀಡೆ ಕಂಬಳದ ಆರಾಧನೆ ಆದಪ್ಪು ಆ ಪ್ರಕ್ರಿಯೆ ತುಳುನಾಡದ ಪ್ರಕ್ರಿಯೆ ತನ್ನನ್ನು ತಾನು ತೊಡಗಿಸೋಣ್ಣಾರು ಮಾನಿ ಸಾಗು ಉಮೇಶ್ ಶೆಟ್ಟಿ 1 ವರ್ಷ 2 ವರ್ಷ ಬೇತಿ ಎರುಕೆ ಅವಕಾಶ ಇದ್ದ ಲೆಕ್ಕ ಎಲ್ಲಿ ವಿಭಾಗಡು ಬಲ್ಲದ ವಿಭಾಗಡು ಮಾನಿ ಸಾಗು ಉಮೇಶ್ ಮಹಾಬಲ ಶೆಟ್ಟಿನ ಇರಲು ನಮ್ಮ ಬಹುಮಾನ ಪಡೆ ನಮ್ಮ ಆಡಿದೀನಿ ಮುಟ್ಟ ಅಪ್ಪಗ ತೂಂದಿತ್ತ ಇತ್ತೆಲ್ಲ ಬಲ್ಲದ ವಿಭಾಗಡ ದುಪ್ಪು ನಾವಿಡ್ದ ಮಲ್ಲ ವಿಭಾಗಡು AB
ಒಂಜಿ ಏರು ಕಟ್ಟಣೆ ಬಂಗದ ಪೊರ್ತುಡು ರೆಡ್ ಜತೆ ಇರ್ಲೇನು ಐತ ಒಟ್ಟಿಗೆ ಆ ಇರ್ಲೇನ ನಮ್ಮ ಒಟ್ಟಿಗೆ ಐತ ಒಟ್ಟಿಗೆ ಇಪ್ಪುನ ರಕ್ಷಕ್ಕೆ ಹಾಕ್ಲಿ ಅಕ್ಲಿನ ಒಂಜಿ ಪ್ರೀತಿ ಮಲ್ತೊಂದು ಅಕ್ಲಿನ ಮೋಕೆ ಮಲ್ತೊಂದು ಎನ್ನ ಇಲ್ಲದ ಬಂದು ಲೆಕ್ಕ ಮೋಕೆ ಮಲ್ತೊಂದು ಇಪ್ಪುನ ಹಿಡ್ದವರ ಇನ್ನು ಉಮೇಶ್ ಅನ್ನ ರೆಡ್ ಜತೆ ಏರು ಕಟ್ಟಿಯರ ಅವಕಾಶ ಆತನ. ತುಳುನಾಡಿನ ಪ್ರತಿಷ್ಠೆಯ ಸಾಂಪ್ರದಾಯಿಕ ಪಾರಂಪರಿಕ ವೀರ ಕ್ರೀಡೆಯನ್ನ ಉಳಿಸಿ ಬೆಳೆಸುವಲ್ಲಿ ಉಮೇಶ್ ಶೆಟ್ಟಿಯವರ ಕೊಡುಗೆ ಅಪಾರ. ಮೋಡೆ, ಕಾಳ, ಕುಟ್ಟಿಯಂತ ಕೋಣಗಳ ಜೊತೆಗೆ ಇನ್ನಷ್ಟು ಪದಕ ಗೆಲ್ಲುವ ಅವರ ಕನಸು ನನಸಾಗಲಿ ಎನ್ನುವುದು ನಮ್ಮ ಹಾರೈಕೆ. ತುಳುನಾಡು ಇಂಚಿತ್ತಿನ ಮಾತ ಆಚರಣೆ, ಇಂಚಿತ್ತಿನ ಮಾತ ಸಂಪ್ರದಾಯ, ಇಂಚಿತ್ತಿನ ಮಾತ ಕ್ರೀಡೆಯಲ್ಲಿ ಉಲ್ಲ ಅಂದು ಪಂಡ ಐನು ಮಾಧ್ಯಮದ ಮುಖಾಂತರ ನಮ್ಮ ತೂವೊಂದುಲ್ಲ ಅಂದು ಪಂಡ ನಂಗೆ ಬಾರಿ ಖುಷಿತ ವಿಚಾರ ಒಂದು. ದುಂಬುದ ಸಂಚಿಕೆಡು ನನ್ನೊಂಜಾತು ವಿಚಾರ, ನನ್ನೊಂಜಾತು ಹೊಸ ಹೊಸ ವಿಚಾರವನ್ನು ನಿಖಲ್ ತೆರಿಪಾವಡೊಂದುಲ್ಲೆ. ಹತ್ನೇಟ ನಿಖಲಿಗೆ ನಮಸ್ಕಾರ. ಯಾನ ನಿಖಲ್ನ ಪ್ರೀತಿದ ಸುಂದರ ರೈಮಂದ.